ಕೂಟಾಗ ಬಂದಾಗ ಸೀನಿಯರ್ ಓಟಗಾರರಿ ಕರೆಕ್ಟ್ ಅವೇ ಅನ್ಪಣ್ ನಮ್ಮ ಯಾನ್ ವಿಜಯರು ಮತ್ತ ಎರು ಗಿಡನಾಗ ಆರು ಒಂತ ಸೀನಿಯರ್ ಆನ್ಲ ಆರು ಭಾರಿ ಬೇಗ ಎರು ಗಿಡ ಸುಲ್ಮಲ್ದ್ರಿಂದ ಬಣೋಲಿ ಆಕ್ಲಿ ತೂದಿ ಅಂಕ ಆಸೆ ಆತನಿ ಅಲ್ಪ ಏನದು ಒಂತೆ ಸೀನಿಯರ್ ಬಂದು ಕಂಗಿನ ಮನೆ ವಿಜಯರು ಅರೆದ್ದು ಒಂತೆ ಸೀನಿಯರ್ ಬಂದು ಶರತ್ ಅನ್ನೆ ಸೂರ್ಯ ಗೊತ್ತು ಶರತ್ ಕುಮಾರ್ ಜೈನ್ ಐಡ್ದು ಬೊಕ್ಕ ಎಂಕ್ಲೆಗ್ ಜಯಂತಣ್ಣೆ ವೀರಕಮ್ಮ ಜಯಂತಣ್ಣೆ ಬಾರಿ ಕತ್ತು ಅಂಜಿ ಗಿಡ ಅಪ್ಪನವ್ರು ಬಲ್ಲಡಿ ಜಯಂತಣ್ಣೆ ಮಕ್ಕಳು ಒಂದೆಂತ ಸೀನಿಯರ್ಸ್ ಐದು ಹೆಂಗ್ ಮರಪೆರೆ ಬಲ್ಲಿ ಅಂತ ನಂಜನ ಜನಕ್ಕಳು ಕಂಬಳ ಇಂಚ ಬಂಡ ಒಂಜಿ ನಮ್ಮ ಕಕ್ಕೆ ಬದವ ಜಯಶೆಟ್ರು ದಾಯ ಕಕ್ಕೆ ಬದವ ಜಯಶೆಟ್ರು ಭಾರಿ ಸೀನಿಯರ್ ಆರು ಕಾಡಬೆಟ್ಟು ಐದು ಲೋಕ ಬೇಜಾರ ಭಾಸ್ಕರ್ ಅಕ್ಲನ ಜೂನಿಯರ್ ಅಂಚ ಕೈದು ಮಲ್ತ ಕಂಬಳದ ನಂಟು ಬಿಟ್ಟು ಬೇಜಾರ ಈತ ನನ್ನ ಗಿಡಪ ಆರು ಬಂಡ ಆಯ್ತು ಅರ್ಧ ಏನು ಬಂಡ ಆರು ಕಂಬಳಿ ಎರಡು ಗಿಡದತ್ತು ಆರು ಕಂಬಳಡಿ ಈತ ಜನ ಬರ್ನೆ ಅನ್ಪಣಿ ಈತ ಜನಗಳು ಜಯಣ್ಣೆ ಬೋಡು ಅವು ಇಂಚಿನ ಸಂದರ್ಭ ಉಂಡಾಗ ಅವಾಗ ಜಯಣ್ಣ ಅನ್ಪಣಿ ಇದನ್ನ ಎಂಗ್ಲ ಆ ಟೈಮ್ ಎಂಗ್ಲ ಅಂಚದ ಎಂಗ್ಲ ಬತ್ತು ಡೈರೆಕ್ಟ್ ಇರ್ತದೆ ಪಾತ್ರ ಏಳು ಗಿಡಪವನ್ನ ಪರಿಸ್ಥಿತಿ ಜಾಣಪ್ಪ ಆಗ ವ್ಯವಸ್ಥೆದ ಮೂಲಕ ಹೊರಡಿತ್ತಂಡು ಅವು ಟೈಮ್ ಎಂಗ್ಲ ಎಂಜಲಾಡು ಅಂಚ ಇತ್ತಂಡು ಅಂಚ ನೆಕ್ಕ ಪೂರ ಸಂಧಾನ ಕಾರ್ಯ ಜಯಣ್ಣನ ಪಾತ್ರ ಕಡಪ ಇರೋದು ಮಾತೆಲ್ಲ ಗೊತ್ತುಂಡು ಇಂಚ ಆ ರೀತಿ ಒಂಜಿ ಜನ ಇತ್ತ ಸಚಿನ್ ತೆಂಡೂಲ್ಕರ್ ಬನ್ ಪಾತ ನಮ್ಮ ಏನು ಗಾಡ್ ಆಫ್ ಕ್ರಿಕೆಟ್ ಖಂಡಿತ ಆ ಪುದರ್ನ ಖಂಡಿತ ದೀಪುಂಡ ಕಂಬಳದ ಒಂಜಿ ಓಟಗಾರರಿಗೆ ಅವು ಕಕ್ಕೆ ಬದವು ಕೀಂಜಾಲ್ ಜಯಶೆಟ್ಟಿಗೆ ದೀಪುಂಡ ನಿಕ್ಲು ಮಾಧ್ಯಮದ ಮುಖಾಂತರ ಖಂಡಿತ ಐಕ್ ಬೇತ ಏರ್ಲ ಕಪ್ಪಚಿಗ ಐದು ಇಂಬೆ ಆತು ಖಂಡಿತ ಪಣಪಯ್ಯರ್ ಬೇತ ಶಬ್ದ ಬರಂದ ಐಕ್ ಐಕ ಸರಿ ಐದಕ್ಕೆ ಪೇಜಾರ್ ಭಾಸ್ಕರ್ ಶೆಟ್ರು ಐದು ಕಕ್ಕೆ ಜಯ ಶೆಟ್ರು ಇದ್ದಾರೆ ಅಂಚನೆ ಅಪಗ ಮೇರನ ಕಾಲ ಅವನ್ ಬತ್ತನು ಪಚ್ಚೆಜಿ ಸೀನಣ್ಣನ ಕಾಲಲ್ಲ ಅಪಗ ಜಯಣ್ಣನ ಕಾಲ ಅವು ಅಣ್ಣಾರು ಸೀನಿಯರ್ ಅವನ್ ಬತ್ತನು ಮಾಣಿ ಸಂಜೀವಣ್ಣೆ ಬಾರಿ ಒಂಜಿ ಪವರ್ಫುಲ್ ತಡವಾದ ಗಿಡತನಾರು ಒಂದು ಏಜ್ ಆದ ಗಿಡದ ಬಾರಿ ನೆನ್ ತಜಪೈನಾರು ಐದು ದುಂಬು ಮಾಣಿ ವಿಶ್ವನಾಥ್ ಅಣ್ಣೆತ್ಯಾರು ಈ ಐದು ದುಂಬು ನಮ್ಮ ಇರುವತ್ತೂರು ಗೊಲ್ಲೊಟ್ಟು ಆನಂದ ಅಣ್ಣಿತ್ತಾರೆ ಬೊಕ್ಕ ಇರುವತ್ತೂರು ರಘುಚಂದ್ರ ಜೈನ್ ಆರ್ಲ ಅಂಚನೆ ಎಂಗಲ್ನ ಪಡ್ಡೇರು ರಘುವಣ್ಣೆಲ್ಲ ರಘು ಶೆಟ್ಲ ಬೊಕ್ಕ ಇರುವತ್ತೂರು ರಘುಚಂದ್ರ ಜೈನ್ ಬಂಡ ಅಕ್ಲ ಕಂಬಳದ ಒಂಜಿ ಸ್ಪೆಷಲಿಸ್ಟ್ ಓಟಗಾರ ಪಂಡ ಅಕ್ಲನೇ ಅಂದ್ರೆ ಶೈಲಿ ಇತ್ತನ ಅಕ್ಲ ಇದ ಮೊಗಲ್ನ ಎರು ಗಿಡಪ್ಪ ಮೊಗಲು ಈ ಗಿಡಪ್ಪ ನೀನು ತೂವರೆ ಜನ ಇತ್ತೀರ್ ರಘುವಣ್ಣ ಗಿಡಪ್ಪನ ತೂಪಣಿದ್ದು ಅವೊಂಜಿ ಗತ್ತು ಸರ್ತ ಅಂಜ ಆ ಇಡೀ ಶರೀರ ತೋಜದ ಅಕ್ಲ ಪಾರ್ನಾಗ ಒಂಜಿ ಶರೀರ ತೋಜಾಡತ್ತೆ ಇಡೀ ಶರೀರ ತೋಜಾದ ಗಿಡಪುಣಿ ಉಂಡ ರಘುವಣ್ಣೆ ಬೊಕ್ಕೊಂಜಿ ಶರೀರ ತೋಜ ಸರ್ತವತ್ತು ಪಾರ್ನ ಉಂಡ ಒಂಜಿ ಇರುವತ್ತೂರು ರಘುಚಂದ್ರ ಜೈನ್ರು ಇಡೀ ಶರೀರ ತೂಪಾದ ಗಿಡ ಕೊಲ್ಲೊಟ್ಟು ಆನಂದ ಬಾರಿ ಪೊರ್ಲು ಒಂಜಿ ಗಿಡಪ್ಪನ ಪೊರ್ಲು ಒಂಜಿ ಅಂಚ ಮಲ್ಲ ಅಭಿಮಾನಿ ವರ್ಗ ಒಂಜಿತ್ತನ ಒಂಜಿ ಗಿಡವನಾರು ಏರ್ಕೆಂಡ ಅವು ಕಕ್ಕೆ ಬದ ಜಯಣ್ಣಿ ಅಭಿಮಾನಿ ವರ್ಗ ಇಂಚ ಪನ್ನೊಂದು ಬೋಬಂಡು ದುಂಬು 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 ಸುಮಾರು ಉಂಡು ಮಕ್ಳನ್ನ ನಾನು ಒಂಜಿ ಶಬ್ದ ಪನ್ನೊಳ್ಳಿ ಮಾಧ್ಯಮದ ಮುಖಾಂತರ ನಾನು ಪಂಡ ಬಯಸುವುದಾದ ಪಂಡ ಕಂಬಳಗ ಒಂಜಿ ಹಿಸ್ಟ್ರಿ ಎಂಚಿನ ಇತ್ತ ಲೇಖಕರು ಮಸ್ತುಲ್ಯರು ಅಕ್ಲೆ ಬೋಟ್ಲಾಗ ಅಕ್ಲಕ್ಲ ನಾನು ಬೋರ್ಡು ಬರಿಪುಣಿ ಅವು ನಿಜಾನ ಐಟ್ ಹೆಚ್ಚಿಗೆ ನಿಜಾನೇ ಇಪ್ಪಡು ಅಣ್ಣ ಒಂತ ಬರಿಪುಣ ಚಾ ತೋಣಿಡ್ಲ ಒಂಜಿ ಬರೀ ಒಂದು ಫೋರೆ ಅದೇ ಒಂತ ಅಕ್ಲ ಅಣ್ಣ ನಿಜ ಎಂಚಿನ ಒಂಜಿ ಬೋಟ್ ಚೆನ್ನಾಗ್ ಒಂದು ಓಲು ತಿಕ್ಕೊಂಡು ಕೇಂಡ ಈಗ ಗ್ರಂಥ ಇಚ್ಚಿ ದುಂಬು ವೈಕ್ಲ ಗ್ರಂಥ ಇಚ್ಚಿ ಪೂರ ಬಾಯ್ದು ಬಾಯಿ ನೋಡಿ ತಿಳಿ ಮಾಡಿ ಕಲಿ ಎಂದು ಬರ್ಲಾಗ ಒರಿ ಮಲ್ತೆ ತುದು ಬುಕ್ಕರಿ ಮಲ್ಪುಣಿ ನಿಜ ಗ್ರಂಥ ಓಲು ಪಂಡ ಏರು ದ ಕಂಜಿ ಬಾಲೆ ಕಂಜಿತ್ತು ಕಂಬಳಗಾಪನ ಕಂಜಿನ ನಾಡು ನಲ್ಪದ್ದು ಪತ್ತಿನ ಐನ್ ಒಂತೆ ಮಲ್ಲೆ ಮಲ್ಪುಣ ಎಂಚಾನ್ ಐದುವಕ ಆ ಎರು ಪಾರ್ರೆ ಆವು ಪಂಡ ತೊಜಪ್ಪವನಿ ಐದುವಕ ಆ ಎರುಕು ಜತೆ ಮಲ್ಪುಣಿ ಐದುವಕ ಎರು ಜತೆ ಇಟ್ಟು ನುಗ ದೀಪುಣಿ ನುಗ ಕಟ್ಟುಣಿ ಐಕ ನಾಯರ್ ಕಟ್ಟುಣಿ ಐದು ಅತ್ತನ ಬಲ್ಲು ಕಟ್ಟುಣಿ ಐಕ ಮರಸುಂದುನಿ ಅಥವಾ ಈಗ ಮುಗುದಾರ ಎಂಚ ಬರುಡು ಐಡ್ದುವಕ ಇನ್ನು ಕಿಡಪ್ಪನ ಎಂಚಂದ ಕಿಡಪ್ಪನಾಗ ಎರು ಒಂಜಿ ಎರು ಪಾರೋಡಂಡ ಅವು ಎಂಚ ಐಕ ಹಾಕೊಡು ಒಂದು ಭಾರಿ ಪ್ರಮುಖ ಅಂಶ ಎರು ಗಿಡಪ್ಪನ ಎತ್ತು ಪ್ರಮುಖನ ಎರು ಗಿಡ ಒಂದು ಎರು ಬಾರಿ ಪ್ರಮುಖನೇ ಬಟ್ ಆ ಗಿಡವನ್ನು ನಮ್ಮ ಹಾಕುವತ್ತೆ ಎರುಕು ಇಂದು ಶಾಸ್ತ್ರೋಕ್ತವಾದ ಒಂಜಿ ಹಾಕೋನ ಇತ್ತಂದ ಪಡ್ಡ ರಘು ಶೆಟ್ರು ಆರು ಓಡೆ ಪಂಪೆದಾರ ನಮ್ಮನ ಕೈತ ಬಾಡು ಪತ್ತೊಂದೇರು ಹಾಕನ ಅಡ್ಡೆ ಹತ್ತು ರಾಜ್ಯರ ಬೊಕ ಇಡೆ ಬೂರೋಡು ಇಡೆ ಬತ್ತಂದ ಈರ್ನ ಬೆತ್ತಾರ ಪಂತ ನೆಂಪುಂಡು ಎಂಕ್ ಒಂದು ನೆಂಪಾಪಣಿತ್ತೆ ಅವು ಎದುರ್ದ ಕೈತ ಪಾರೆ ಊರು ಅದೇ ಬಣ್ಣ ಆರು ಬಂತಲ್ಲಿ ಬೆಳಗ್ಗೆ ಎಂಗ್ಲೇ ಗೊತ್ತಿ ಪಾರೆ ಹೆಂಚ ಎಂಗ್ಲೇ ಗೊತ್ತಿ ಎರೋ ಗಿಡ ನಮ್ಮ ಬಂಡಿ ಜನ ಒಂಜಿ ಅವರು ಸೊಡಿಯರು ಮೆಟ್ಲೆ ಅವು ಪಾರೆ ಊರು ಅವು ಎರುಕು ಪೆಟ್ಟ ಆಪುಂಡು ಅಡೆ ಊರು ಅಲ್ಲಿ ಬೇರೆ ವೈಪ್ಲೆ ಬಂಡೆ ಅಂಚಂಡ ಆ ಪ್ರತಿ ಒಂಜಿ ಎಳೆ ಐತ ಸೂಕ್ಷ್ಮಾತಿ ಸೂಕ್ಷ್ಮಲೇನು ತೆರಿದಿನ ಜನಕುಲು ಏರುಲ್ಯರ ಅಕಲು ಎಂಕಲ ಕಂಬಳದ ಗ್ರಂಥರು ಅಕಲು ಎಂಗಲ ಕಂಬಳ ಗ್ರಂಥರು ಐತ ಪುದರ್ ಬಂದ್ಬಿಡಿ ಆ ಕಡೆ ಪಣಿ ಜನ ಎಂಗಲ ಪಡ್ಡ ರಘು ಶೆಟ್ಲ ಆ ಗ್ರಂಥೋಡು ವರಿ ಎಂಗಲ್ನ ಕಕ್ಕೆ ಬದವ ಕಿಂಜಾಲು ಜಯ ಶೆಟ್ಲ ಆ ಗ್ರಂಥೋಡು ವರಿ ಎಂಗಲ್ನ ಕೊಲ್ಲೊಟ್ಟು ಆನಂದಣ್ಣೆ
ಎಂಗಳ ಮಾಣಿ ಸಂಜೀವಣ್ಣ ಇಪ್ಪು ಎಂಗಳ ಇರುವತ್ತೂರು ರಘುವರ್ ಚಂದ್ರ ಜೈನ್ರಿಪ್ಪು ಅಂಚ ಅಥವಾ ಸೂರ್ಯಗುತ್ತು ಶರಸ್ತಂದ ಜೈನಿಪ್ಪು ಪೆಟ್ಟಡು ಬಾರಿ ಅರ್ಲ ಕಮಲದ ಇರುಕು ಎಂಚ ಕೊಡ್ಬನ್ ಪ್ರೇಮ ಆರ ಹಾಕೊಂಡು ತೂವೆರೆ ಉಂತಿದ್ರು ಜನಕ್ಕಳು ಅವು ಇಂಚೆನೆ ಹಾಕೊಂಡು ಇಡೀ ಬರ್ಕೊಂಡು ಬೊಕ್ಕ ನಮ್ಮ ರಘುಚಂದ್ರ ಜೈನ್ರು ಬಾರಿ ಕರೆಕ್ಟ್ ಹಚ್ಚಿಡೊಂಜಿ ಹಾಕಿದ ನಾನು ನಿಗತ್ ಪೆಟ್ಟದಿಂದೆ ಅರೇನು ಎರುಕ್ಕ ಹಾಕ್ಯಾರೆಂದೆ ಗಿಡಪ್ಪನೆಲ್ಲ ಹಾಕ್ಯಾರಿಜ್ಜಿ ಎರು ತಿರ್ಗಾನಾಗ ಆರ ಹಾಕೊಡು ಬಂಡ ಆರ್ನ ಪೆಟ್ಟು ಏತ್ ಅಳತೆ ಏತ್ ತೂಕ ಇಂಚ ಹಾಕೊಂಡ ಎರು ಎಂಚ ಪಾರೋಡು ಮತ್ತೆ ಅನುಭವ ಐಕ್ಯ ಅನ್ಪಂಡಿ ಮೊಕ್ಕಲು ಮಾತ ಎಂಗಳ ಕಂಬಳದ ಗ್ರಂಥಲು ಅನ್ಪಂಡು ಕೇವಲ ಆಗ್ಲಿ ಗಿಡಪ್ಪನಾಗ್ಲ ಗ್ರಂಥಲು ಬಂಡೆ ಯಾನ್ ಬಾರಿ ಖುಷಿ ಪಡುತ್ತೆ. ಇವ್ರನ್ನ ಸಮಕಾಲೀನ ಓಟಗಾರರ ಬಗ್ಗೆ ಬಂತು ಕರೆಕ್ಟ್ ಎನ್ನ ಸಮಕಾಲೀನ ಓಟಗಾರರು ಬಂಡ ಯಾನ್ ಬಾರಿ ಅಭಿಮಾನೋಡು ಕಂಬಳ ಬತ್ತವಣೆ ಅನಿತೆ ಅವೇ ವಿಜಯರು ಅವೇ ಟೈಮ್ ದಾರಿ ಬೊಕ್ಕ ಇಂಕ ಕೈ ತಲ್ವಣ್ಣೆ ಕರ್ಣನೆ ನಡುವೆ ಕರ್ಣನೆ ಉಂಡ ಅವು ನಾಯ ಬೆಂದಲೇ ಪುಣಿ ಅಲ್ಲಿ ಜೋಲ್ಬೋದಿಲ್ಲ ಬಣ್ಣ ಎಂಗ್ಲ ಆತು ಸಲುಗೆದಲ್ಲ ಒಟ್ಟಿಗೆ ಕಬಡ್ಡಿಗೆ ಬಂದು ಬೊಕ್ಕ ಆರ್ಲು ಗಿಡಪ್ಪನ ಬಾರಿ ಗತ್ತು ಕರ್ಣನೆ ಗಿಡ ಬಂದು ಅಂಜಿ ಗತ್ತೆ ಬೇತೇನೆ ಯಾರಿಗೆ ನರ್ವಸ್ ಬಂಡು ಇಂಚನೆ ಗೊತ್ತಿಪ್ಪ ಅಂದ್ ಕ್ಯಾರೇಜ್ ಕಾಡೋಡ್ ದೇವ್ರ ಗಿಡ ಪಡು ಆರು ವೈನಿ ಗಿಡತಲ್ಲ ಆರ ಒಂಜಿ ಏರು ಬಣ್ಣ ಒಂಜಿ ಗೊಬ್ಬುಣಿ ಅನ್ಪಾದ ನಮ್ಮ ಇದ್ದವರಿ ಐಟು ತಲ್ಲಿ ಜಾಸ್ತಿ ಅನುಭವ ಆಯ್ಗುಳ್ಳ ಏನು ಗೊಬ್ಬಿ ಲೆಕ್ಕ ಅರೆ ಎರುಗಿಡ ಬಣ್ಣಾರು ಗೊಬ್ಬುನಿ ಅಂಚ ಅಂಚಿನ ಆರು ಬೊಕ್ಕ ಶರತ್ ಅನ್ನುವಂತ ಸೀನಿಯರ್ ಬಟ್ ಹೆಂಗ್ ಒಟ್ಟೊಟ್ಟಿಗೆ ಗಿಡ್ತೊಂದಿತ್ತ ಅಂಚ ಬೊಕ್ಕ ಫೈನಲ್ ಪ್ರತಿಸ್ಪರ್ಧಿ ಫೈನಲ್ ಹೆಂಗ ಶರತ್ ಅನ್ನೆ ತಿಕೊಂತಾರೆ ಸರಾಗ ಆರು ಬಣ್ಣ ಹೊಸಮಾರದ ನಾಯರ್ ಇರ್ತಾರೆ ಅಂಜೆ ಯಾನು ಸರಾಗ ದೇವಸ್ಯ ಹೊಸಮಂಡ ಮಾವಂತುರ್ಲನತ್ತೆ ದೇವಸ್ಯ ಹೊಸಮನೆ ಹೊರ ಏಪ ಹೊಸಮಾರ ಕಡತನ ಬೊಕ್ಕ ಕಡಪರ ಹೆಂಗ್ಳು ಬಿಡಿಸಿ ಅಂಜಂಗ್ಲೆ ಬಾರಿ ಪ್ರತಿಸ್ಪರ್ಧಿ ಅದು ಅಂತಿಕೊಂಡಿದ್ದಾರೆ ಹೆಂಗ್ಲೆ ನಾಯರ್ ದೇವ್ರು ಬೊಕ್ಕ ಹಣ್ಣು ಹಣ್ಣೆಲ್ಲ ಹೆಂಗ್ಲು ಗುರುಶಿಯರೆಲ್ಲ ಹೆಂಗ್ಲು ಆರು ನಾಯರ್ ದೇವ್ರೇ ಜಾಸ್ತಿ ಹಣ್ಣು ಹಣ್ಣೆ ನಾಯರ್ ದೇವ್ರೇ ಜಾಸ್ತಿ ಗಿಡ್ತಾರ ಬಲ್ಲ ಗಿಡ್ತೇರು ಬಂತೆ ಅಂಜ ನಾಯರ್ ಸೀನಿಯರ್ ಗಿಡ ಹೆಂಗ್ ಹಣ್ಣು ಹಣ್ಣೆ ಎದುರು ತಿಕ್ಕೊಂಡಿದ್ದಾರೆ ಇಂಚ ಮಾತ್ರ ಕಂಬಳ ಈತ ಪೂರ ಪ್ರಗತಿ ಆತಂಡು ನಿಕ್ಲಿ ಗಿಡನ ಈತ ಪೂರ ಇಂದಿಜ್ಜಾಂಡ್ ಐಕ್ತ ಬಗ್ಗೆ ಖಂಡಿತ ಯಾನ್ ಬಂದು ಎಂಜಾಯ್ ಮಾಡ ಪ್ರಗತಿ ಅನಿವಾರ್ಯ ಅವು ಕಾಲಸ್ಥಿತಿಗೆ ಸರಿಯಾದ ಭಾರಿ ಖುಷಿ ಎಂಕ್ಲೆ ಇದ ಎಂಗಳು ಪಣ್ಣು ಎತ್ತೋ ಜನ ನೆಟ್ಟು ನಡುಟ್ಲ ಪನ್ಪನಾಗಿದ್ದರು ಎಂಚಿನ ಇತ್ತ ಕಂಬಳನೇ ಹತ್ತೊಂದು ಪುದರ್ ಮಾತ್ರ ಕಂಬಳ ಖಂಡಿತ ನಮ್ಮ ಅಂಚ ಮಾತ ತೆರಿಯೊಂಡ ನಮ್ಮ ಅಂಜನ ನಮ್ಮ ಅಂಚವುಲ್ಲನ ಇತ್ತೆ ತುಂಬದ ಒಂಜಿ 21 ವರ್ಷ ದುಂಬಿ ಎಂಚ ಇತ್ತಾನ ಎಂಗುಲ ಆತ ಅಂಚ ಇದ ಎಲೆಕ್ಟ್ರಾನಿಕ್ ಒಂದು ಬತ್ತಿಪ್ಪು ಅವು ಮಾತ್ರ ಎರುವೆತ್ತೆ ಪಾರು ಇತ್ತಲ್ಲ ಆಯ್ತು ತಪ್ಪಿರ ನರಮಣಿ ಪಾರು ರೋಬೋಟ್ ದಲತ್ತು ಇಂದೂರ ಡವ್ವೆ ಉಂಡತ್ತೆ ಬಾಕಿದಿಟ್ಟು ಒಂದೇ ಬದಲಾವಣೆ ಇದ್ದ ದುಂಬಿ ಎಂಗುಲು ಟ್ಯೂಬ್ ಲೈಟ್ ಅತ್ತೆ ಇತ್ತಂಡೆ ಅವು ಕೈತ್ತಲ್ ಕಟ್ಟೆದ ಐನು ತೋದು ಅಂಚಿಂಚಿ ಬಲ್ತನೆ ಕಂಜಿಲು ಏತೋಲ್ಲ ಎಡ್ಡರೆ ಎಸ್ತ ಪಗೆಲ್ದ ಕಂಜಿಲು ರಾತ್ರಿ ಟ್ಯೂಬ್ ಲೈಟ್ ದ ಬೊಲ್ಪು ನೀರಿಗೆ ಬೂರ್ಣತೆ ಅವು ಅಂಚಿಂಚಿ ಚೆಲ್ಲದು ಮೇಡ್ಲು ತತ್ತನ ಪ್ರಕರಣ ಉಂಡು ಇನ್ನು ಫ್ಲಡ್ ಲೈಟ್ ಬತ್ತನೆ ಸಂತೋಷ ಎಲೆಕ್ಟ್ರಾನಿಕ್ ಒಂದು ಬತ್ತನೆ ಅದೇ ಟೈಮಿಂಗ್ಸ್ ಬರ ಭಾರಿ ಖುಷಿ ನಮ್ಮ ಖುಷಿ ಪಡಿದ ಸ್ವೀಕಾರ ಮಾಡ್ಬೇಕಿಪ್ಪನಿ ನಮ್ಮ ಕಂಬಳಗು ಯಾನ್ ಈತೆ ಬರ್ಮಿನಿ ಕಂಬಳ ಉಂಡತೆ ಅವು ಆಟದ ರೂಪಡು ನಂಗಿತ್ತೆ ಮಜಾ ಕೊರ್ದಿಪ್ಪು ಇಂದು ಎಂಗಳ ತುಳುನಾಡು ಅಥವಾ ಕರ್ನಾಟಕ ರಾಜ್ಯಗೊಂಡತ್ತೆ ಅವು ಸಂಸ್ಕೃತಿದ ಒಂಜಿ ಭಾಗ ಐನ ಪ್ರಾಣಿದಯ ಸಂಘದ ಎತ್ತು ಏರು ಬತ್ತುಂಡಲ ಇದ್ದ ಹೆಚ್ಚಿಗೆ ಅಮ್ಮಿ ಮತ ಇಟ್ಟದಲ್ಲ ಮಲ್ತೋಂದಿ ಪೋಲಿ ಆತ ಕಾರ್ಬಾರ್ ಉಂತಾರೆ ನಾಪುಜಿ ದಯವ ಅವು ಎಂಗುಲು ಮಲ್ತಾನೆ ಹತ್ತವು ಎಂಗುಲು ಮಲ್ತಾನೆ ವಿಷಯನೇ ಹತ್ತಂದು ಇಂದು ಈ ಪ್ರಕೃತಿಯೇ ಈ ತುಳುನಾಡು ಕೊಡ್ತ ಸಂಸ್ಕೃತಿ ಐನು ಉಂತಾರೆ ಆಪುಣ ಪ್ರಕೃತಿ ಬುಡ್ಪುಜಿ ಉಂತಾರೆ ಕೆಲವು ವಿಷಯ ಉಂತಾರೆ ಪ್ರಕೃತಿ ಬುಡ್ಪುಜಿ ಅವು ಪ್ರಕೃತಿ ಒಂಜಿ ಭಾಗ ಅವು ಮುಲ್ತ ಯಕ್ಷಗಾನ ಆಟ ಐತ್ಲೆ ಅವು ಪ್ರಕೃತಿದ ಭಾಗ ಅಭಿಮಾನಿ ವರ್ಗ ಜಾಸ್ತಿ ಅವಂದೇ ಪೋಪನ ನಿಕ್ಲು ತೂಪ ಜಾರ ಇತ್ತೆ ಕಂಬಳ ದುಂಬು ಏತ್ ಸಂಖ್ಯೆ ಇತ್ತೆ ಈತ್ ಟಿವಿ ಬತ್ತ ಇಲ್ಲಡ್ಗಳು ಮೊಬೈಲ್ ತೂಪ ಕಂಬಳದವ್ರು ಜನ ಕಮ್ಮಿಂಡ ಕಂಬಳದವ್ರು ಜನ ಜಾಸ್ತಿ ಅಂಜಂಡ ಆಯ್ತು ಅರ್ಥ ಏನತೆ ಇಂದು ಸ್ವೀಕಾರ ಮಲ್ಪನೆ ಜನ ಇಪ್ಪನಾಗ ಅಭಿವೃದ್ಧಿ ಸಹಜ ಅಂದ್ ಮಲ್ಪಣಿ ಇದು ಬಸ್ ಸರಿ ಕಡೆಯದಾದ ನನ್ನ ದುಂಬು ಕೂಟ ಬರ್ಪಣ ದೇವಣ್ಣರಿಗೆ ಒಂಜಿ ಹಿರಿಯರದ ರಟ್ಟು ಬಾದರ ಖಂಡಿತ ಕಂಬಳ ಯಾನಿತ್ತೆ ಪಂಡೆ ಕಂಬಳ ನಮ್ಮ ಸಂಸ್ಕೃತಿ ಒಂಜಿ ಭಾಗ ಇಂದು ಉಂತುಚಿ ಅಂಚ ಪ್ರತಿ ಒಂಜಿ ರೈತಾಪಿ ವರ್ಗದ ಕ್ಲೌಡ್ ಏರ್ಲಾವಡು ಕಂಬಳಗ್ ಬರೋಡಿ ಕಂಬಳಡು ಪಾಲ್ಪಡೆಯೋಡು ಕಂಬಳದ ಕೂಟೋಡು ಪಾರುಣ ಆ ಹವ್ಯಾಸ ದಯ ಪಂಡ ಯಾನು ಕಂಬಳದ ಅಕಾಡೆಮಿ ಉಂಡೆಗಳ ಕಂಬಳ ಸಂರಕ್ಷಣೆ ನಿರ್ವಹಣೆ ಮತ್ತು ತರಬೇತಿ ಅಕಾಡೆಮಿ ರಿಜಿಸ್ಟರ್ಡ್ ದಕ್ಷಿಣ ಕನ್ನಡ ಉಡುಪಿ ಹಾಗೂ ಕಾಸರಗೋಡು ಜಿಲ್ಲೆ ಬಂಡ ನೆನ್ನ ನಮ್ಮ ಕಡಮೆರ ನೇತೃತ್ವಡು ನಿರ್ಮಾಣ ಮಾಡ್ತ ನೆತ್ತ 13 ಜನ ಸದಸ್ಯರಡು ಓಟಗಾರರ ಕೋಚ್ ಪನ್ಪುನ ಒಂಜಿ ಸ್ಥಾನವನ್ನು ಕೊರ್ದು ಎನನಾಯ್ಕ್ ಆ 13 ಜನ ಎನ್ನೆಲ್ಲ ಸದಸ್ಯ ಮಂದಿರ ಎಲ್ಲ ಆ ರಿಜಿಸ್ಟರ್ಡ್ ಬಾಡಿ ಉಳ್ಳೆ ಅಂಚೆ ಐತ ನೆಲೆಟ್ಲೆ ಯಾನು ಪಾತ್ರ ಮಂಡ ಎಂಗುಲು ಕಂಬಳದ ಹೊಸ ಜವಣಿಯರಿಗೆ ಏಪಲ ಎಂಗುಲು ಎಂಗಲ್ನ ತಿಳುವಳಿಕೆಯನ್ನು ಕೊರ್ರೆ ಎಂಗುಲು ತಯಾರು ಅಗ್ಲು ಬರೋಡು ಬರ್ಪೇರು ಅವು ಬರ್ಪೇರೆ ಪ್ರಕೃತಿ ವೈಪುಂಡು ಜವಣಿಯರು ಬುಡ್ಪುಣ್ಯಜವು ಅಗ್ಲ ಇರ್ ತೂಪಾರು ಭೂತಗಟ್ರೆಗಳ ಏನ ಕಸ್ಟಮ್ ಆಫೀಸರ್ ಇತ್ತನೆ ಏನ ಏರ್ಪೋರ್ಟ್ ನೆತ್ತಿತ್ತನೆ ಎಲ್ಲ ಬರ್ಪೇಗೆ ಭೂತಗಟ್ರೆ ಅದೇ ಬರ್ಪೇರು ಅಂಜನೆ ಕಂಬಳಡಿ ಎರುಗಿಡಪ್ಪೆಲ್ಲ
ಬಾಕಿ 5 ದಿನ ಒಬ್ಬ ಮಲ್ಲ IT ಕಂಪನಿ ಜಾಬ್ ಇಲ್ಲ ಆ ದಿನ ಇಡೇ ಬತ್ತ ಇರು ಗುಡಪ್ಪಿ ಪೂರ ಜೋಕುಲಿತ ಐಟಿಗೆ ಒಬ್ಬ ನಿಟ್ಗೆ ಏರ ಬರ್ಪಿಯರ್ಬನ್ನ ಭಾವನೆನೇ ಬುರ್ಚಿ ಒಂದು ಕಂಬಳ ಅವೆಲ್ಲ ಪ್ರಕೃತಿ ಭಾಗ ಅವು ವೈಪುಂಡು ಜವನಿಯರೇನು ಕೃಷಿಕರೇನು ಮಾತ್ರ ವೈಪುಂಡು ಅವು ನಿರಂತರ ನಡ್ತೊಂದು ಎಪ್ಪುಂಡು ಸೊ ಹೊಸ ಜವನಿಯರು ಮಾತ್ರ ಬಲೆ ಕಂಬಳ ದುಶ್ಚಟತ್ ದುರಭ್ಯಾಸತ್ ಕಂಬಳ ಎಡ್ಡೆ ಒಂಜಿ ಹವ್ಯಾಸ ದಾಲ ತೊಂದರೆ ಐಟ್ ಬೋಡ್ತಿನಾತ್ ಗೌರವಲ ತಿಕ್ಕೊಂಡು ಇತ್ತ ಬೋಡ್ತಿನಾತ್ ಅನುಕೂಲತೆ ಎಲ್ಲ ತಿಕ್ಕುವ ಅಂಚದೇನು ಬುಡಡೆ ನಮ್ಮ ಮಾತೆಲ್ಲ ಸೇರ್ದು ಕಂಬಳನ ಒರಿಪ್ಪಲೇನು ಯಾನ್ ಬಂದು ದಯ ಪಣ್ಣ ಅವು ನಮ್ಮ ಬೇರೆ ಅವು ಒರಿ ಉಂಡು ಪ್ರಕೃತಿಯ ಭಾಗ ಬಂಡೈತೆ ಅವು ಒರಿ ಉಂಡು ನಮ್ಮ ಇನ್ನು ಬುಳೆಪಾಗ ಕಂಬಳನ್ನು ಮಾತು ಸೇರ್ದು ಬುಳೆಪಾಗ ಏತ್ ಅಭಿವೃದ್ಧಿ ಕಾಲ ಬೋಗಣ ಆತ ಅಭಿವೃದ್ಧಿಯ ರೀತಿ ಪೋಡು ಮಾತೆಲ್ಲ ಖುಷಿ ಇಟ್ಟು ಸ್ವೀಕಾರ ಮಲ್ಪಾಡು ಒಂದು ಎನ್ನ ಪಾತೆರ ಓಕೆ ಸರ್ ಈತ್ ಪೊರ್ತು ಪಾತೆರ್ದು ಸುದೀರ್ಘವಾದ ಪಾತೆರಿಯಾರು ಒಂಜಿ ಬಾರಿ ಹತ್ತು ವರ್ಷ ಗಿಡದು ಮಲ್ಲ ಮಲ್ಲ ಮೆಡ್ಲಾಪನಿರ್ಲ ಬರ ಗಿಡದು ಒಂಜಿ ಅನುಭವ ಇಪ್ಪುನಾರು ಇರ್ನ ಅನುಭವ ನಮ್ಮ ವೀಕ್ಷಕರು ತಿರುಪಾಯಿನಾಗ ಮಸ್ತ್ ಸೊಲ್ಮೇಲು ಧನ್ಯವಾದ. ಧನ್ಯವಾದ ಅಂತೂ ರಡ್ಡ್ ಸಲ ಈ ಅಪಾಯಿಂಟ್ಮೆಂಟ್ ನಮ್ಮ ಪಾತೆರ್ದಿತ್ತ ನಮ್ಮ ಇಂಟರ್ವ್ಯೂ ಮಲ್ಪೊಂಡು ಕಡೆಕಲ ಎನ್ನ ಭಾಗ್ಯ ಬಂಡ್ಲ ಎಕಡೆ ಬಂದೆ ಅವು ಪಡ್ಡ ಇರದ ಮಣ್ಣಡೇ ನಮ್ಮ ಇಂಟರ್ವ್ಯೂ ಮಲ್ಪೊಡು ಬಂದು ದೇವನ ದಯೆ ಐಪೋಡು ಅಥವಾ ಸಂಕಲ್ಪ ಇತ್ತು. ಸಂಕಲ್ಪ ಖಂಡಿತ ಅಂದ್ರೆ ನಮ್ಮ ಏರ್ಲ ನೆನೆತದಿನಿ ಇಂಟರ್ವ್ಯೂ ಆತನ ಆತು ಕೋಡ್ಯಾರು ಬಂದು ಇನಿ ಬರ್ತಾರೆ ಈರೇ ಬರ್ತಾರೆ ಇಂಟರ್ವ್ಯೂ ಆಯ್ಕಲ್ಲ ಎಷ್ಟೋ ಜನ ಇಂಟರ್ವ್ಯೂ ನಗ್ಲಿಪ್ಪಾರು ಬಟ್ ಇಡೀಗ ಈರೇ ಬರ್ತಾರೆ ಎನ್ನ ಭಾಗ್ಯ ಅಂತ ನಮಸ್ಕಾರ. ಥ್ಯಾಂಕ್ ಯು ಸೊ ಮಚ್ ಸರ್.